हाय फ्रेंड्स वेलकम बैक टू मೈ यूट्यूब ಚಾನಲ್ ಏನು ಚಲ್ಲರ್ ಮಾತಿರಲ್ಲ ಸೊಕ್ಕೆಲ್ಲರ್ ಬಂದೇನೆ ಅನ್ನೊಂದಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಜರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನಂದು ಇನ್ನಿತ್ತ ವಿಡಿಯೋ ಶುರು ಮಾಡ್ತಂದಿಲ್ಲ ಜಿ ಅಂತೂರ ಬಿದ್ದಾಡ್ನಿ ಜಿ ಜಿನಪ್ಪ ಜಿ ಜನ ಜೇ ಜಾಗ ಹಿಂಗೇರನೆ ಒಕ್ಕ ಗೊಬ್ಬರ ಜೇ ಜಾಗ ಮುಗ್ಗಿ ಹೊಡೆದು ತುಂಬ ಈಗ ಗೊಬ್ಬನ ಐತೈತೆ ಅದನ್ನ ಇದಕ್ಕೋಸ್ಕರ ಬಿದ್ದಾಡ್ ಮೂರನೇ ತೂದು ಬೈದೈತೆ ಇದಕ್ಕೋಸ್ಕರ ನಮ್ಮ ಇತ್ತನೆ ಎಲ್ಲ ಬೈದೇರು ಹಾಯ್ ಬಲಿ ಚೆನ್ನಾಗಿ ಪಲ್ಲೆದ ಹಾಯ್ ಅಲ್ಪೊಡ್ದೆ ಹಾಯ್ ಬಲ್ಲೆ ಹಾಯ್ ಇನಿ ಕುರ್ಸಂಬಿಲ ನೇಮ ಪಡ್ಡರ ಬೆಟ್ಟದ ಅಂಚ ಪೋದ್ ಬರ್ಕ ಬಂದು ಬಿದಾಡ್ನಿ ಗಂಟೆ 9 ಗಂಟೆ 9 ಕೋಲಾಪುರ ಸುರುವಾನ ಲೇಟ್ ಹಾಕೊಂಡು ಆತ್ನೆಟ್ಟೋಗಿ ಕುಲು ಉಂತುಜ ಕೋಲ ಸುರುವಾನ ಅಂದ್ ಲೇಟ್ ಅಂಡ್ ಕಿಲಾಕೊಪ್ಪ ಹಿಂಗೆ ಪರ್ಲು ಬಂದು ಇಷ್ಟ ಪರ್ಲು ಮೂಲ ಕರ್ದೆ ಅಂಚಿ ಇಂಚಿ ಪೋನಾಗ ಪಾಡ್ರ ಅಮ್ಮಲ ಮುಲ್ ರೆಡಿ ಆಯ್ತೀರಿ ಅಂದೆ ದುಡ್ಡು ಹೊಂಡಿರ್ನ ಓ ಯಾಂದೆ ತಂದೆ ತಂದೆ ಜೇರಿ ನೀ ಕುಲ್ಲ ಅವನಿಗೆ ಜಿಲ್ಲೋಡು ಮಮ್ಮಿ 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 ಅಮ್ಮ ಬಿಡ್ಚ ಕುಲ್ಲ ಅವನು ಅಪ್ಪ ಬಚ್ಚಿ ಕುಲ್ಲ ಅವನು ಬಿಡ್ಚ ಜಿಲ್ಲೋಡು ಎಂಕ ಮಂಕ ಮರಾಠ ಜಿಲ್ಲಗ ಪಾನ್ ಅಮ್ಮ ಪೋಯಿ ಅಮ್ಮನ ಟುಪ್ಪು ಮಸ್ತ್ ಸೆಕೆಂಡು ಅಂಚೆ ನನ್ನ ತೂಕಲ್ಪ ವೀಡಿಯೋ ಮಾಡ್ತಾರೆ ಮಲ್ಪುಗ ಇನ್ನು ಹಾಕೊಂಡು ಗೊತ್ತಾಗ್ನ ತೆಂಚ ಒಂದು ಮಾತ್ರ ಪೂರ ಜಾತ್ರೆ ಮುಗಿಬೇಕ ವೀಡಿಯೋ ಅಪ್ಲೋಡ್ ಆಂಡು ಮೂಲೊಂದು ಚೂರು ನೆಟ್ವರ್ಕ್ದ ಪ್ರಾಬ್ಲಮ್ ಉಂಡು ಇದಕ್ಕೋಸ್ಕರ ವೀಡಿಯೋ ಅಪ್ಲೋಡ್ ಆವೊಂದು ಇಜ್ಜೆ ಇಂಕ ಅಂಚ ತೂಕ ಆಯ್ನ ಟ್ರೈ ಮಲ್ಪೇನ್ ಪಾಡ್ರ ಇನ್ನು ಒಂಜಿ ವೀಡಿಯೋ ಪಾಡೋಣ ನಿಂದಿತ್ತೆ ಹದ್ದರ ಮಾತಾಡಿಕತೆ ಇನ್ನು ಆಯ್ಜಿ ವೀಡಿಯೋ ಅರ್ಧಡೆ ಉಂಟು ಸ್ಟಾಪ್ ಆಂಡ ಇದಕ್ಕೋಸ್ಕರ ತೂಕ ಎಲ್ಲ ಪಾಡಗ ಜಿಯಾನ ಆಸನಡೆ ಪೋಪ್ನಲ್ಲಿ ಕಲ್ಕೊಂಡು ನಿಂತೆ ಆಸನ ಇಲ್ಲ ಪೋಯಿ ಇಂದು ನೀರು ಸುರುಕು ಜೇಜ ನಡಿ ಫ್ರೆಂಡ್ಸ್ ನನ್ನ ಬೊಕ್ಕ ದಿಕ್ವೆ ಎಂಕುಲಿತ್ತೆ ದೇವಸ್ಥಾನ ಮುಟ್ಟ ಒಂದಿಲ್ಲ ಜಿಯನ ಹುಲ ಅಣ್ಣನ ಕೈಟರ್ಲೆ ರಾತ್ರಿ ಪೋಪು ನನಗೆ ಖುಷಿ ಹಾಕ್ಕೊಂಡು ಮಾತೆಲ್ಲ ಒಟ್ಟಿಗೆ ಅದು ಕೋಲ ಶುರುವಾರ ಮಸ್ತ್ ಇದಕ್ಕೋಸ್ಕರ ಇಂಗುಲು ಏನ ಮಲ್ಪ ಬಂಡ ಉಂಟು ದಯ ಬಂಡ ಜಿಯನಿಲ್ಲ ತೈಕಿಯನ್ನು ಜೈಕೋಸ್ಕರ ಪ್ರತಿ ವರ್ಷ ಕೋಲಗುನ ಶುರುವಾರ ಟೈಮ್ಗೆ ಬರ್ಬೋದು ಇಂಗುಲು ಈ ಸರ್ತಿ ಬೇಗ ಹೋಗುದಲ್ಲ ಜಿಯನಿದ್ದೇನೆ ಕಲ್ಲಿನ ಪೂಜೆ ಗೊತ್ತಿಲ್ಲ ಇದಕ್ಕೋಸ್ಕರ ಇಲ್ಲ ಲೈಟಿಂಗ್ ಡೆಕೋರೇಷನ್ ಪ್ರತಿ ವರ್ಷ ಇಂಚೆನೆ ಇಟ್ಕೊಂಡು ಬಂದಿದ್ದೆ ಅದೇ ಮಾರ್ಚ್ 17 ಶುರು ಹಾಕೊಂಡು ಜಾತ್ರೆ ಬಂದು ಮೂರನೇ ಜಾಗ ಅಂತ ತಿಂತಿದ್ದ ಇದಕ್ಕೋಸ್ಕರ ಇನ್ನು ಸಂಜೆ ತಿರ್ಗಾರ ಬರ್ತೀನಿ ಅಂತ ಸಂದೇಶ್ ನೀರು ಮಾರ್ಗ ಆರ್ಲ ಬರ್ತದೆ 6 ಪದ್ಯ ಒಂದುಂಡು ಇಂಕೊಂತ ಕೊಟ್ಟು ಪದ್ಯಗೆ ಎಂದು ಇದಾಡ್ತಿದ್ದೆ ಕಣ್ಣು ಜಾಗ ಇಜ್ಜತೆ ರಶ್ ಉಂಟು ಕುಂದಾರ ಕೂಡ ಜಾಗ ಇಜ್ಜೆ ಅದಕ್ಕೋಸ್ಕರ ಬೇಗ ಬಿದ್ದಾಡಿ ಬಜ್ಜಿ ಎಲ್ಲ ಕೇಳಿದೆ ಅಂಚ ಅಮ್ಮ ಮುಂದೆ
ಜಿಯಾನ್ ಸಂತೆ ತಿರುಗು ನಲ್ಪೆತ್ತೆ ಕೇನ್ ಹೊರ್ಚಿ ಗೊಬ್ಬನ ಬನ್ನಿ ಕೇನ್ ಬೇಗೆ ಕೋಯಲ್ ರಮ್ಮೆಲೆ ತಂದು ದೂರ ತೂಕ గట్టి బతాను నుంచి పందొచ్చి లక్కొచ్చి నానా లక్కొచ్చి రమ్య ఉత్తమంతి ಜಿಯಾನ್ ಫುಲ್ಲು ನೆಂತುವರೆ ಇದ್ದಿದ್ದಾನೆ jam ayah apa kalau gunung anak lagi naik ke lepas sayur peta kali ya naik kan kuninda ada lagi tu lihat kita ada lagi kan sayur peta tu ni sini nak jam ada air dapat tikul lagi yang sana panas yang buat nikmat gua ini इस पत्ते अंडा ताकत करना जो कुछ नल तक हुआ आइवर पे वसूली आते खाली नल प्ले पढ़ने तीन तरह के नल पर नल पड़ा खुशी आउंड तो पुल्ली नल तो नल लेते बच्ची बच्ची नेट बक्का बक्का लास्ट का बच्ची बाबा
ನೆಟ್ಟು ಕುಲ್ದ ಆಡ ಇದ್ದಕ್ಕ ಮರ್ಯಾದೆ ಜಿಯಾನಗಂತೂ ಮಸ್ತ್ ಖುಷಿ ಆಯ್ತು, ಮಸ್ತ್ ಎಂಜಾಯ್ ಪೂರ ಮಲ್ತೆ. ಬೊಕ್ಕ ಏನಪ್ಪ ಅಂಡ ಇನ್ನಿತ್ತ ಇಲ್ಲಿಯ ವೀಡಿಯೋನು ಇಡೆಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಒಂಜಿ ವೇಳೆ ವೀಡಿಯೋ ಇಷ್ಟ ಲೈಕ್ ಮಲ್ಪೆ, ಶೇರ್ ಮಲ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪೆ. ಬೊಕ್ಕೊಂದು ವಿಷಯ ಅದಾದ ಪಂಡ ಮುರನ್ ಏನು 17 ಜಾತ್ರೆ ವೀಡಿಯೋ ಪಾಡ್ತಿತ್ತೆ ಐ ಕಮೆಂಟ್ ಬರ್ತಿತ್ತೆ ನಾವು ಮುರಂದ ಜಾತ್ರೆ ಅವು ಇನಿ ಪಾಡೊಂದುಲ್ಲ ದಯ ಪಂಡ ಇಂಕ ಊರು ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಅದಕ್ಕೋಸ್ಕರ ಇಂಕ ಆವೊಂದಿತ್ತಿಜಿ ವೀಡಿಯೋ ಅಪ್ಲೋಡ್ ಮಲ್ಪಾರ ಬೊಕ್ಕೊಂದು ಚೂರು ಮದ್ಮೇಲೆ ಪೂರ ಶಾಪಿಂಗ್ ಪೂರ ಇತ್ತು ಅದಕ್ಕೋಸ್ಕರ ವೀಡಿಯೋ ಮಲ್ಪಾರ ಆದಿತ್ತಿಜ ಕಿತ್ತ ಪಾಡೊಂದುಲ್ಲ ವೀಡಿಯೋ ಪೂರ.